ಮನಿ ಪ್ರಾಬ್ಲಮ್ದನೇ ಬಗ್ಗೆ ಪನ್ಪೇರು ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಮಸ್ತ್ ಪನ್ಪೇರು. ಸೊ ಇನ್ನಿಲ್ಲ ಒಂಜಿ ನಿಕ್ಲೆಗ್ ಒಂಜಿ ಸ್ವಿಚ್ ಕೋಡ್ ಕೊರ್ಪೇನು ಮನಿ ಅಟ್ರಾಕ್ಟ್ ಮಾಡ್ತಾರೆ ಆಯ್ತು ಮಾತ್ರ ಗೊತ್ತು. ಸೊ ಪ್ರತಿ ಒಂಜಿ ನಮಕೊಂಜಿ ಒಂಜಿ ಸಕ್ಸಸ್ ಅಚೀವ್ಮೆಂಟ್ ಆವಡಲ್ಲ ಐತ ಮಿತ್ತು ಪಿರವುಡ್ ಡೆಡಿಕೇಶನ್ ಸೋತು ಪೋದಿತ್ತುನಾಂಡ ಒಂದು ಜಿಗುಪ್ಸೆ ಮನ್ಪೋಚಿ ದೇಪಣ್ಣ ಪ್ರತಿ ಒಂಜಿ ಮನುಷ್ಯಗೆ ಕಷ್ಟ ಬರ್ತದೆ ಸುಖಗೆ ಎನ್ನಲ ಲೈಫ್ ನಿಕ್ಲಿಗೆ ನಾನು ಎಷ್ಟೋ ಸಲ ಎಕ್ಸಾಂಪಲ್ ಕೊಡ್ತೆ. ಪ್ರತಿ ಒಂಜಿ ಮನುಷ್ಯಗೆ ಕಷ್ಟ ಬರ್ಪುಂಡು ಅಂದ ಪಣ್ಣ ಆಯ್ಗ ಪಾಠ ಕಲ್ಪಾಯರಂದು ಬರ್ಪಿನಿ ಆ ಪಾಠವನ್ನು ನಮ್ಮ ಕಲ್ತೊಂದು ಪೋಡಿಗೆ ನಮ್ಮ ಆ ಪಾಠ ಕಲ್ತದ್ದು ಕೂಡ ಪಿರ ಗುಂಡಿ ಬುರ್ರೆ ಬಲ್ಲಿ ಆ ಪಾಠ ಹೊಡೆದು ಕಲ್ತದ್ದು ಟಕ್ ಅಂದ ಮಿತ್ತಲಾಕೋದು ಸಕ್ಸಸ್ ಪನ್ಪಿನ ಒಂಜಿ ಮಿತ್ತದ ಒಂಜಿ ಆ ಟಾಪ್ ಉಂಡತ ಆ ಟಾಪ್ ಪೋಡು ಎನ್ನ ಒಂಜಿ ಆಶೆ ಎನ್ನ ಚಾನಲ್ ಏತ್ ಜನ ತೂಂದುಲರ್ತುಲ ನಿಕ್ಲು ಪೂರೆಲ್ಲ ಪ್ರತಿ ಊರಿಲ್ಲ ಸಕ್ಸಸ್ ಒಂಜಿ ಗಾರ್ಡನಿಂಗ್ ಒತ್ತಾರೆ ಒಂದೊಂದು ಒತ್ತಾರೆ ಎನ್ನ ಮನಿ ಪ್ಲಾಂಟ್ ತಿರ್ತು ಜಾತದಿತ್ತು ನಾನು. ನಮಸ್ತೆ ಮಾತ ಇಂಚುಲ್ಲರ್ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಈ ಸಂಡೇ ಫುಲ್ಲು ಕ್ಲೀನಿಂಗ್ ಅಂಚೆನೆ ನಿಕಳಲ್ಲ ಅಂತ ಪಾತಿರ್ವೇನು ದೇಪಣ್ಣ ಇನಿತ ಬ್ಲಾಗ್ ಎಲ್ಲಿಗೆ ಆಂಡ ಇನಿಯ ಬಯ್ಯ ಪಾಡುವೆ ಎಡಿಟಿಂಗ್ ಅಂತದ್ದು ಈಜಿನಂಡ ಇನಿತ ಬ್ಲಾಗ್ ಎಲ್ಲಿಗೆ ಬರ್ಕೊಂಡು ಅಂಚೆನೆ ಒಂಜಿ ಲಾಸ್ಟ್ ವೀಕ್ ಫ್ರೈಡೇ ಅನ್ನೊಂಜಿ ಏಪಲ ಮ್ಯಾನಿಫೆಸ್ಟೇಷನ್ ಪನ್ಪೆತ ನಿಕ್ಲಿಗೆ ಅವು ದ್ಯಾಗದ ಈಜಿನ ಪನ್ನಗ ದುಂದು ನಾನು ಈ ಗುರುವಾರದನಿ ನಮ್ಮ ಅನಿತಕ್ಕನ ಇಲ್ಲೋಗೆಲ್ದೊಂಜಿ ಇತ್ತನತ. ಸೊ ಆ ವಿಡಿಯೋ ಪಾಡಿ ಪಂಡ ಎಂಕುಲು ಒಂಜಿ ವಿಡಿಯೋ ಅಪ್ಲೋಡ್ ಮಂತ್ ಪಾಡನ ಆ ಒಂಜಿ ಗ್ಯಾಪ್ ಕೊಡು ಗೊತ್ತಾನ ಒಂಜಿ 2 ದಿನ ಆಡಲ್ಲ ಒಂಜಿ ವಿಡಿಯೋ ದೀವೋಡು ಅಲ್ಪನೆ. ಸೊ ಯಾನು ಅಂಚಾದ ಒಂಜಿ ವಿಡಿಯೋ ಪಾಡ್ಯತ ಗುರುವಾರ ಪಾಡ್ಯತ. ಸೊ ನೆಕ್ಸ್ಟ್ ಡೇನೆ ಪಾಡುಜೆ ಅನ್ನು ಏಪಲ ಒಂಜಿ 2 ದಿನ ಗ್ಯಾಪ್ ದಿಪ್ಪೆ ವಿಡಿಯೋ ಪಾಡ್ರಲ್ಲ ಅಂಚ ಬೊಕ್ಕ ಎಂಕೊಂತೆ ಬಿಸಿಲಿ ಎತ್ತಂದೆ ಪಂಡ ಎಂಕ್ ನಿಕ್ಲು ಗೊತ್ತುನದ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಯಾನು ಆರ್ಡರ್ ದೆತ್ತೊಂದು ಅಂಚನೆ ರಿಯಲ್ ಎಸ್ಟೇಟ್ದ ಕಾಲ್ ಪೂರ ಬರೋದು. ಸೊ ಎನ್ನ ಬಿಸಿ ಶೆಡ್ಯೂಲ್ ಲೈಫ್ ಹೆಚ್ಚಿನಕ್ಲೆ ಗೊತ್ತುಂಡು ಪಂಡ ಕಾಲ್ ಬರೋಂದೆಪ್ಪುಂಡು ಒಂಜೇ ಬೇಲೆ ನಮ್ಕೊಂಜಿ ಒಂಜಿ ಎಂಚಲ ಒಂಜಿ ಮೇಂಟೈನ್ ಮನ್ಪೊಲಿ ಒಂದು 2-3 ಎನ್ನ ಒಂಜಿ ವರ್ಕ್ ಉಪ್ಪುನಗ ನಮಕ್ ಒಂತೆ ಮೇಂಟೈನ್ ಮನ್ಪೆಲ್ಲ ಕಷ್ಟ ಆಪುಂಡು. ಇಲ್ಲಡ ಹೌಸ್ ವೈಫ್ ನಕ್ಲೆ ಗಾಂಡ ಒಂಜಿ ವಿಡಿಯೋ ಮನ್ಪುನು ಬ್ಲಾಗ್ ಮನ್ಪುನು ಅಪ್ಲೋಡ್ ಮನ್ಪುನು ಬೊಕ್ಕ ಎಡಿಟಿಂಗ್ ಕುಲ್ಲೊಲಿ ಆಂಡ ಎಂಕ್ ಅಂಚದ್ದು ಎನ್ನ ಒಂಜಿ ಮುಜಿನಾಲು ವರ್ಕ್ ಇತ್ತದು ಎಂಕೊಂತೆ ಕಷ್ಟ ಆಪುಂಡು ಮೇಂಟೈನ್ ಮನ್ಪರೆ ಆಂಡಲ ಎನ್ನೊಂಜಿ ಬಾರು 2 ಬ್ಲಾಗ್ ಬರ್ಪುಂಡೆ ನಿಕ್ಲೆಗ್. ಸೊ ಅಂಚ ಮ್ಯಾನಿಫೆಸ್ಟೇಷನ್ ಅಂಚಿನಿ ಐತ ಬ್ಲಾಗ್ ಬರ್ಪುನೆ ಖಂಡಿತ ಫ್ರೈಡೇ ದಿನ ನಿಂದಿಪ್ಪಿ ಆ ದಿನ ಫುಲ್ಲು ಎನ್ನ ಮ್ಯಾನಿಫೆಸ್ಟೇಷನ್ನೇ ಬರ್ಪುನು. ಸೊ ಇನಿ ನಾನು ಮ್ಯಾನಿಫೆಸ್ಟೇಷನ್ ಒಂದೇ ಟೆಕ್ನಿಕ್ ಏನು ಬಂದು ಬರ್ತೇನೆ ಬೊಕ್ಕ ನಿಕ್ಲು ಫ್ರೈಡೇ ಮುಟ್ಟನೆ ಕಾಪುಲೆ ದಯಪಂಡ ಅವು ಆ ದಿನ ಎಂಕ ಕುಲೋಂದು ಐತನೇ ಬಗ್ಗೆ ಪನೊಲಿ ಇನಿ ಬ್ಲಾಗ್ದ ನಡುಟು ನಿಕ್ಲೆ ಒಂಜಿ 3 ಟೆಕ್ನಿಕ್ ಬಂದು ಕೊಡ್ತೇನೆ. ಓಕೆ. ಸೊ ಬಕ್ಕೊಂಜಿ ಇದಾದ ಗೊತ್ತನ ಏನೊಂಜಿ ಕೋಡೆ ಏನೊಂಜಿ ಮಾರ್ಕೆಟ್ ಹೋಪಿನೊಂಜಿ ನಾನು ಶಾರ್ಟ್ಸ್ ಪಾಡ್ದಿತ್ತೇನೆ ಅಂಚ ಅಪ್ಪಗ ಕೋಡೆ ಆನ್ಲೈನ್ ಸೋನಲ್ ಒಂಜಿ ಮಾರ್ಕೆಟಿಗೆ ಹೋದು ಐದಕ ಬ್ಯಾಂಗ್ಳೂರ್ ಅಮ್ಮನ ಇಲ್ಲದ ಕನ್ಸ್ಟ್ರಕ್ಷನ್ ಆದು ತೂದು ರಿಟರ್ನ್ ಬಂದಕ ಇಂಕೊಂಜಿ ಏನೊಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿರು ಪಿರೌಡ್ ಬಂದದ್ದು ಹಲೋ ಮ್ಯಾಮ್ ಒಂದು ಬಂದಾಗ ಇಂಕ್ ಎನ್ನ ಮಗೆ ಕುಟ್ಟುಕೊಂಡು ಮಮ್ಮಿ ನೀರಲ್ಲಿ ತೊಂದಿಲ್ಲ ತುನಗ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಅಂಚ ಆವಲಿ ಪಾಪ ಒಂಜಿ ರೆಕಗ್ನೈಸ್ ಬಂತದ ಒಂಜಿ ಗುರ್ತ ಬರ್ತದೆ ಎನ್ನ ಅಲ್ಲಿತ್ತದ ಪಾತಿರ್ನ ಒಂಜಿ ಮಸ್ತ್ ಖುಷಿ ಆಂಡು. ಸೊ ಅರ್ನಪುದರ್ ರಶ್ಮಿ ಪಂಡದು ಎಂಡ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಆರ್ಡರ್ ಮಂತದೇರು ಬೊಕ್ಕ ಇಂಕ್ಲು ಪಂಡ ರನ್ನಿಂಗ್ ಡೇಟ್ 2 ಜನಲ್ಲ ಗಾಡಿ ಬಿಡೋದು ಇತ್ತ ಯಾನ್ ಈ ಸೈಡ್ ಅನ್ನ ಆ ಸೈಡ್ ಬೊಕ್ಕ ನಮಕ್ ರನ್ನಿಂಗ್ ನಮ್ಗೆ ಪಾತಿರ ಒಂದು ಪೋಯರ್ ಆಗ್ತದೆ ಆಣಲ್ಲ ಚೂರು ಪಾತಿರಿ ಯಾನ್ ಪಂಡ ಇಂಕೀರಿ ಪಣ್ಣದು ಗೊತ್ತಾಯ್ತು ಪಣ್ಣದು ಯಾನ್ ಮ್ಯಾಮ್ ಯಾನ್ ರಶ್ಮಿ 2 ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೇಪನಿತ್ತು ಯಾರೇ ಪಣ್ಣದು ಅಪ್ಪಗ ಗೊತ್ತಾಣ ಇಂಕ್ ಬೊಕ್ಕ ಚೂರು ಎಂಕುಲು ಅಲ್ಪನೆ ಡ್ರೈವಿಂಗ್ ರನ್ನಿಂಗ್ ಪಾತಿರ ಒಂದು ಪೋಯ ದಯಪಣ್ಣ ಉಂಟಾವಲ ಕಲೇಜ್ ದಯಪಣ್ಣ ಟ್ರಾಫಿಕ್ ಇತ್ತನು ಅಂಚ ಬೊಕ್ಕ ಮೆಸೇಜ್ ಮಂತೀರು ನಮ್ಗೆ ಜಾಸ್ತಿ ಪಾತೆರ ಆಯ್ಜಾತ ಪಣ್ಣ ಇಟ್ಸ್ ಓಕೆ ಇಂಕ ಗೊತ್ತಾಪಣ್ಣ ದೇಪಣ್ಣ ಟ್ರಾಫಿಕ್ ನಮ್ಮ ಪಾತೆರಲ್ಲಿ ಇತ್ತು ನಾನು ಟ್ರಾಫಿಕ್ ಪತ್ತೇರು ಅಂಚ ಮಸ್ತ್ ಖುಷಿ ಅನ್ಕುಲಿ ಎಷ್ಟೋ ಜನ ಎನ್ನ ಒಂಜಿ ಫೇಸ್ ರೆಕಗ್ನೈಸ್ ಆದು ಒಂಜಿ ಗುರ್ತ ಬತ್ತದ ಪಾತಿರದ ಮಸ್ತ್ ಖುಷಿ ಆಪಣ ಇಂಕ್. ಸೊ ಅಂಚ ಬೊಕ್ಕ ಅವೇ ಇಲ್ಲೊಕ್ಕೆ ಇಲ್ಲ ಹೋದು ಮಸ್ತ್ ಖುಷಿ ಆಂಡ ಅನಿತಕ್ಕನ ಇಲ್ಲಡೆ ಹೋದು ಅಕ್ಲ ಇಲ್ಲಡು ಪಾಪ ಪೂರೆಲ್ಲ ನಾನೊಂಜಿ ಫ್ಯಾಮಿಲಿ ಮೆಂಬರ್ ಲಪ್ಪನ ಇಂಜಿ ಪಾಪ ಟ್ರೀಟ್ ಮಂದು ರೆಟ್ಟೆ ಮಸ್ತ್ ಖುಷಿ ಆಂಡು ಅಂಚ. ಸೊ ಇನಿ ಎಂಕ್ಲೆಗ ಆಂಡ ಶಾರ್ಟ್ಸ್ಗೆ ಎನ್ನ ಯಜಮಾನ್ರೇನ್ರ ಅಂದೊಂದುಲ್ಲೆ ಒಂಜಿ ಪೂರೆಲ್ಲ ರಿಕ್ವೆಸ್ಟ್ ಮಂದೊಂದುಲ್ಲೇರು ಅಕ್ಲೆಗೆ ಎನ್ನ ನೋಡ್ತಿನ ತೂಯರೆಡ್ಡೆ ಅವರಿಗೆ ಡ್ಯೂಯೆಟ್ ಸಾಂಗ್ ಅಣ್ಣನ ಲೆಪ್ಪುಲೆಂದು ಪನೊಂದುಲ್ಲೇರು. ಸೊ ನಿಕುಲ್ ಪೂರ ಪನೊಂದುಲ್ಲದ ಆ ಅಣ್ಣನೊಂಜಿ ರಂದೋಡಣ ಇಂಕ್ ಮೂಲು ಒಂದು ಸೈಕಲ್ದ ಪಂಪು ಮಾಡೋದು ಅಂಚ ಪಂಪು ಮಾಡೋಡ ಬಲ್ಲೆ ಎಂದು. ಸೊ ಐಕ್ ಲೊಕೇಶನ್ ಎಡ್ಡೆ ಕೊಡದ ಅಂಚಾನಾರೇನು ರಂದೊಂದುಲ್ಲೆ ಆಂಡ ಎಂಕ್ಲ ಅಡಿಗೆ ಪೂರ ಆದು ಐದಕ್ಕೆ ಬೈಯದ ಕೊಡ್ತೊಂಜಿ ಒಂಜಿ ಲೊಕೇಶನ್ ಉಂಡು ಸೂಪರ್ ಅಲ್ಪ ಒಂಜಿ ಪೋದೊಂಜಿ ಶಾರ್ಟ್ಸ್ ಮನ್ಪುನೆಟುಲ್ಲ ಅಂಚ
ಐತೈತೆ ಒಂಜಿ ತುಲೆ ನುಪ್ಪು ದೀತೇನು ನಾನು ಒಂಜಿ ಕುಂಟು ಒಂಜಿ ವಾಶ್ ಆದ ಪಕ್ಕ ಜೋಕ್ಲೆಗ್ ರಡ್ಡು ಜನಕ್ಲ ಒಂಜಿ ಕುಜಲ್ ಕಟಿಂಗ್ ಮನ್ಪೆರೋಂಡು ಪಂಡ ಮಸ್ತ್ ಬೈದು ಎಲ್ಲಿಯಾಗ ಪಂಡದಾದ ಗೊತ್ತನ ಕರ್ಲಿ ಕುಜಲತ ಹೆಂಗೆ ಮಸ್ತ್ ಇಷ್ಟ ಕರ್ಲಿ ಕುಜಲ್ ಒಂತೆ ರಜೆಟ್ ಒಂತೆ ಲಾಂಗ್ ದೀನಿ ಏತು ಶೋಕು ತೋಜಿನ ಪಂಡದು ಇತ್ತೆ ನನ್ನ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು ಇತ್ತೆ ನೆಕ್ಸ್ಟ್ ವೀಕ್ದಲ್ಲಿ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು ಸೊ ಅಂಚ ಐತೆ ಕಟಿಂಗ್ ಕಡಪು ಬಂದಿಲ್ಲ ನಾನು ಅಂಚ ಬಕ್ಕ ತುಲೆ ಇನ್ನೊಂಜಿ ಲಾಸ್ಟ್ ಇಯರ್ದು ಒಂಜಿ ವಿಡಿಯೋ ತುಲೆ ಐಟೆನ ಇದೇ ಇತ್ತೀನಿ ಶಾರ್ಟ್ ಇತ್ತೀನಿ ಲಂಟ್ ಗಟ್ಟು ಒಂಜಿ ಕೊರಗಜ್ಜನ ಪವಾಡ ವಿಡಿಯೋ ತುಲೆ ಎಲ್ಲ ಈತೆತ್ತೀನಿ ಕುಜಲ್ ಐಡಕ್ಕೆ ತುಲೆ ಈತು ಲಾಂಗ್ ಹೇರ್ ಬೈದು ನನ್ನಲ್ಲ ಉದ್ದ ದೀಪೆ ಲೇಪಂಡ ಲಾಂಗ್ ಹೇರ್ ಬರ್ರೆಗ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಒಂಜಿ ನಂಬರ್ ಬಂದು ಕೊರ್ಪೇನು ಲಾಂಗ್ ಹೇರ್ ಬರ್ಪುನ ಇಟ್ಟೆ ಅಂಚನೆ ಎಡ್ಡೆ ಗಾಢವಾದ ಇತ್ತೇನು ಸ್ಟ್ರೈಟ್ನಿಂಗ್ ಅಂತ ಒಂದು ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮಲ್ದಿನಿ ಸ್ಟ್ರೈಟ್ನಿಂಗ್ ಅಂತ ಇಜ್ಜಿನಾಂಡ ನಿಕ್ಲಿಗೆ ಒಂಥರ ತಿಕ್ಕಾದ ಎಡ್ಡೆ ಉಪ್ಪುಂಡು ಲಾಂಗ್ ಅದು ಎಡ್ಡೆ ದಪ್ಪ ಅದು ಬರ್ಪುಂಡು ಅಂಚ ಐತಲನು ಒಂಜಿ ನಿಕ್ಲಿಗೆ ಟೆಕ್ನಿಕ್ ನಂಬರ್ ಬಂದು ಕೊರ್ಪೇನು ಅಂಚ ಓಕೆ ಒಂಜಿ ನಾನು ಒಂಜಿ ಕುಂಟು ಒಂಜಿ ಪಾಡ್ಲೆ ಐದಕ್ಕ ಮಿಟ್ಲೇಡು ಒಂಜಿ ನಿಕ್ಲಿಗೆ ಒಂಜಿ ನಂಬರ್ ಕೊರ್ಪೆ ಓಕೆ ತಲೆ ಅಂಕಲ್ ಒಂಜಿ ಗಾರ್ಡನಿಂಗ್ ಒತ್ತಾರೆ ಒಂದೊಂದು ಒತ್ತಾರೆ ಎನ್ನ ಮನಿ ಪ್ಲ್ಯಾಂಟ್ ತಿರ್ತು ಜಾತದಿತ್ತು ನಾವೇನೊಂಜಿ ಮಿತ್ತು ಮಂತೆ ನಮಗೆ ಫುಲ್ಲು ಇತ್ತೆ ಬರ್ಸೋದು ನನ್ನ ಶೋಕು ಒಂದು ಹಾಕೊಂಡು ನಾವು ತಿರ್ತಿ ಏಪಲ ಮನಿ ಪ್ಲ್ಯಾಂಟ್ ಏಪಲ ತಿರ್ತು ಬರಲಿ ಮಿತ್ತು ಮಿತ್ತೆ ಪೋಡು ಒಂದೊಂದು ಇದಲೆ ಏತು ಶೋ ಕರಲ್ದಂತಲೆ ಫುಲ್ಲು ಮುಖ್ಯ ಆಗ್ತದೆ ದಾಸವಾಳ ತುಲೆ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ನೀ ಬೀಜ ಪತ್ತೊಂದು ಬತ್ತದಿದ್ದೀರಿ ಇತ್ತೆ ತುಲೆ ಈತ್ ಮಲ್ಲ ದೈ ಅದು ಇಲ್ಲಿ ಒಂದು ತುಲೆ ಲಿಂಬೆ ಪುಳಿತ ಶೋಕಾತು ಲಿಂಬೆ ಪುಳಿತ ಎನ್ನ ತುಲೆ ಅವಸ್ಥೆ ಫುಲ್ ಬೆಗರ್ದು ಪೋತೆ ಎನ್ನ ಯಜಮಾನ್ರಿಗೆ ಕಲ್ಪೊಂಡಲೊಂಜಿ ಆನೆಗೆ ಚಟ್ಟಿ ಮಾಡಲೊಂಜಿ ಸರಿ ಬರೋಂಜಿ ಪಂಡ ಆರು ಪಾಪ ಒಂದು ಡಾನ್ಸ್ ಪೂರ ಮಂತೊಂದು ಉಪ್ಪುಜೇರದ ಅಂಚ ಅವ ಕಾರ್ದ ಸರ್ಜರಿ ಇಲ್ಲ ಅದು ಯಾರಿಗೆ ಜಾಸ್ತಿ ಲಾಗಿರ ಪತ್ತರ ಪ್ರಾಪುಜಿ ಐಕೆ ಸಿಂಪಲ್ ಸ್ಟೆಪ್ ಪಾಡ್ದು ಕಲ್ಪ ಒಂದಿಲ್ಲೆ ಆಡಲ ಐಟರಿಗೆ ಸರಿಯೇ ಬರೋಂಜಿ ಎಂಕ ಅರೆಗೆ ಕಲ್ಪೈನಿ ಎನ್ನ ಹುಲ್ಲು ಬೆಗರ್ದು ಹೋದು ನಿಂಗೆ ಪಂಡ ಆತ ಸಾಕ ಸಿಂಪಲ್ ಸ್ಟೆಪ್ ಆ ಸಿಂಪಲ್ ಸ್ಟೆಪ್ನೇ ಅರೆಗೂ ಸರಿಗಟ್ಟು ಮನ್ಪರ ಅಪ್ಪುಜಿ ಯಾನ್ ಮಗ ಬಂಡೆ ಮಲ್ಲ ಮಗ ದಂಡೆ ಈ ಅರೆಗೆ ಕಲ್ಪ ಒಂದು ಉಪ್ಪು ಯಾನ್ ಹಾಕ್ನಿಟ್ಟು ಒಂಜಿ ರಪ್ಪ ಅಟಿಲ್ ಮಾಡ್ಬೇಕು ದಯಪಂಡ ಆಲ್ರೆಡಿ 16 ಗಂಟೆ ಆಗ್ತದೆ ನನ್ನ ಮೇರೆಗೆ ಕಲ್ಪ ಒಂದೇ ಕೂಲು ನನ್ನ ಎನ್ನ ಅಟಿಲ್ ಅವಲೆ ಅಡೇನೆ ಸ್ಟಾಪ್ ಅವು ಯಾಕೆ ಆ ನಟಿಲ್ ಕೊನೆ ಬತ್ತೇನು ಅಂಚ ತುಲಿ ಆನೆ ಕಡೆ ಕುಜಲು ಕ್ವಾಂಟಿಟಿ ಬರ್ದು ತುಲಿ ಬೆಗರ್ನು ಮರ್ರಿಯಲ್ಲ ಆಂಡಲ ಆ ನಮ್ಮನೆ ಬೆಗರೊಂದುಂಡು ಬರ್ಸ ಬೈದಿನಂತೆ ಕಾಂಡೆ ಪಕ್ಕ ಪೋಂಡತ ಅಂಚ ಬೆಗರೊಂದುಂಡು ಇನ್ನಿತ್ತ ಸಂಡೇ ಸ್ಪೆಷಲ್ ದಾದ ಅಂತಂದಿಲ್ಲ ಗೊತ್ತೇನೆ ನೀ ಜಿಂಜರ್ ಗಾರ್ಲಿಕ್ ಮಂತೊಂದುಲ್ಲೆ ಚಿಕನ್ದ ಅಂಚನಿ ಸೂಪರ್ ಟೇಸ್ಟ್ ತುಲೆ ಫ್ರೆಂಡ್ಸ್ ಜಿಂಜರ್ ಗಾರ್ಲಿಕ್ದ ಒಂದು ಮಂತೊಂದುಲ್ಲೆನ ಮಸಾಲ ಸೂಪರ್ ಆತನು ಪರಿಮಳ ಘಮ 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 ಬರೋದುಂಡು ಐತ ರೆಸಿಪಿ ಎಂಚ ಮನ್ಪುಂಡು ಪಂಡದ ಎನ್ನ ಶಾರ್ಟ್ಸ್ ಉಂಡು ಆ ಶಾರ್ಟ್ಸ್ ತುಲಿ ದೇಪಣ್ಣ ನೆಟ್ಟಿಲ ಒಂದು ಹೆಂಗ್ ಪಂಡ ಶಾರ್ಟ್ಸ್ ಪಾಡ್ರೆ ಬೋಡು ಪಂಡ ದಿನೋಲೆ ಅನ್ ಪಾಡ್ಬೇತಾ ಅಂಚದು ಶಾರ್ಟ್ಸ್ ಐತ ರೆಸಿಪಿ ಎಂಚ ಮನ್ಪುಂಡು ತೂಪದೇನು ಸೊ ನಿಕುಲು ಆ ಕಜಿಪುನುಂಡ ಎಂಚ ಮನ್ಪುಂಡು ಪಂಡದು ಶಾರ್ಟ್ಸ್ ತುಲಿ ಇನ್ನಿತ ಶಾರ್ಟ್ಸ್ ಬರ್ಪುಣು ಅವೆನ್ ತೂಲಿ ಅಂಚ ಶೋ ಪರಿಮಳ ಬರ್ಪುನು ಏಪಲೊಂಡದ ಚಿಕನ್ ಒಂಜೇ ಟೈಪು ಸುಕ್ಕ ಪುಳಿ ಮುಂಚಿ ಅವು ಒಂದು ಪೂರ ತಿಂದದು ಎಂಕಲ ಸಾಕಾತನು ಜೋಕ್ಲೆಲ್ಲ ಸಾಕಾತನು ಅಂಚ ಇನ್ನೇ ಒಂಥರ ಡಿಫ್ರೆಂಟ್ ಟೈಪ್ ಮಂತೀನಿ ಪರಿಮಳ ಅದು ಒಂಥರ ನಮ್ಮ 5 ಸ್ಟಾರ್ ಹೋಟೆಲ್ದ ಕನ್ನೆ ರೆಸಿಪಿದ ಪರಿಮಳ ಬರೋದುಂಡು ಅಂಚ ಒಂದು ಆಯ್ಬ ಕ್ಯಾನ್ ನಿಕ್ಲೆ ತೂಪವೆನು ಅಂಚೆನೆ ಶಾರ್ಟ್ಸ್ ಇಲ್ಲ ತೂಲೆ ನಿಕ್ಲು ಅಲ್ವಾ ತೂಲೆ ಪನ್ಪುನು ನಮ್ಮ ಶಾರ್ಟ್ಸ್ಗೆ ನಿಕ್ಲೆಗೆ ತೂಯರೆ ಒಂಜಿ 60 ಸೆಕೆಂಡ್ದ ತೂಯರೆ ಉಪ್ಪುನು ಪಟ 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 ಅಂದು ಶೋಕು ನಿಕ್ಲೆದುನ ಆಣ ತೂಲೆ ಎನ್ನ ಎಂಚ ಉಂಡು ತೂಲೆ ಕಲ್ಲಗಂಡ್ಲ ಪೂರ ಉಂಡತ ಅಂದ ಈ ಸೈಡ್ ತೂಲೆಗೆ ಐತೆ ಪೂರ ಕೆಲವು ಪೂರ ಏನು ಬಾಜಂದಕ್ಕೆರೆ ಪಾಡಿಯನ್ನು ರಾಸಿ ಪಂಡ ಐಟು ಕಪ್ಪು ಪಾಡು ನಪ್ಪುಣತ ರಾಸಿ ಈತ್ ರಾಸಿ ಬುರುಡು ಬಾಜನ ಯಾನ ಐಕ್ಯರಿ ಸೀಟದ ಜಾಸ್ತಿ ಮಂಪುಜದೆ ಪಂಡ ಎಂಕ್ ಎನ್ನ ವರ್ಕದ ನೀ ಸಾಕಾದ ಪುಡು ಕೂಡ ಒಂದು ಕೊಲಮೆದ ಬೇಲೆ ಮಂಪುಣ ಎಂಕಲ ಸಾಕಾವು ಬಾಜನ ಈತ್ ರಾಸಿ ಬುರುಡು ಬೇಜನಿ ಐಕ್ ಆದ್ರೆ ಒಂದೆಟ್ಟು ನಮ್ಗೆ ಶಾರ್ಟ್ಸ್ ಅಡಿಗೆದು ತುನ ಬಾರಿ ಖುಷಿ ಪುಂಡು ಪಟ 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 ಟಕ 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 ಅಂದು ಬ್ಯಾಕಪ್ ದ ಸೀನ್ ಈತ್ ರಾಸಿ ಪುಂಡು ಬಾಜನ ಅಂಚೆ ಶೋಕೊಂಜಿ ಬೇಯನುಂಡು ಭಾರಿ ಕಮ್ಮಿನ ಉಂಟು ಭಾರಿ ಪರಿಮಳ ಬರೋದು ವಾ ಸೂಪರ್
ಸೂಪರ್ ಟೇಸ್ಟ್ ನಿಕ್ಕುಲವರ ಟ್ರೈ ಮಾಡ್ಲಿ ಇಲ್ಲಾಡು ಭಾರಿ ಶೋಕಾಪ್ನು ಪಂಡ ಜೋಕ್ಲೆಗ್ಲ ಒಂದೇ ಟೈಪ್ದ ಕಾಜು ಪುಡಿಂಗ್ ಸಾಕಾದ ಪುಣತ ಟೇಸ್ಟ್ ಹೋದ ಸುಕ್ಕ ಪೂರ ಮಾಮೂಲಿ ಪೂರ ಮಲ್ಪೇರತ ಈ ಟೈಪ್ ಒಂದು ರೆಸಿಪಿ ಮಾಡ್ತಿಲ್ಲ ನಿಕ್ಕಲ ಜೋಕ್ಲೆಗ್ಲ ಖುಷಿ ಹಾಕೋಣ ನಿಕ್ಕಲ ಕಣ್ಣನೆಲ್ಲ ಖುಷಿ ಹಾಕೋಣ ಎನ್ನ ಕೊಡಿದ್ದು ಭಾರಿ ಸೋಕದ ಕಾಜು ಮಾಲ್ದು ನಿಕ್ಕಲ ಕಣ್ಣನಿಗೆ ದಾದಾನಲ್ಲ ನಿಕ್ಲೆ ಗಿಫ್ಟ್ ಕೂಡ ದಾಲ ಪಿಂಕ್ ಆಡೋಣ ಸೋಕದ ಕೊಡೆಕ್ಕನ ಕಾಜು ಮಾಲ್ ತಿನ್ಪಾಲೆ ಬಕ್ಕೊಂಜಿ ಗಿಫ್ಟ್ ಮೆಲ್ಲಗೆ ಏನಲ್ಲ ಗಿಫ್ಟ್ ಕೊರ್ಲೆ ಯಾನಂಚತ್ ಯಾನ ಎನ್ನ ಕಣ್ಣನಿಂದ ಗಿಫ್ಟ್ ಗೆಲ್ತಾನೆ ನಿಕ್ಲೆ ಬಂತದೆ ಅವನು ಸೆಲ್ಫ್ ಇಂಡಿಪೆಂಡೆಂಟ್ ಲೇಡಿ ಬಂದು ಇಂಕೆ ಏನಿದಿತ್ತು ಮೆಂಚ ಒಂದು ಪರಿಮಳ ಬರೋದಿತ್ತೆ ಗಮ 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 ಅಂದು ಒಂದು ಈವನು ಕಜಿಪುಂಡದ ಒಂದು ಪರಾಟಾಗ ನೀರು ದೋಸೆಗ್ ಪೂರ ಪಂತಿನ ಅಂಚೆನೆಂಜಿ ಒಂಜಿ ನಮ್ಮ ಒಂಜಿ ಬಾಯ್ಲ್ಡ್ ರೈಸ್ಗೆ ಆತ ಒಂಜಿ ಟೇಸ್ಟ್ ಒಂದು ಬಾಯ್ಲ್ಡ್ ರೈಸ್ಗೆ ಸೂಪರ್ ಅಂದು ಭಾರಿ ಸೂಪರ್ ಜಿಂಜರ್ ಗಾರ್ಲಿಕ್ ಚಿಕನ್ ಮಸಾಲ ಇಸ್ ರೆಡಿ ಬಲೆ ಬಲೆ ತುಪ್ಪ ಎನ್ನ ಭಾರಿ ಶೋಕದೊಂಜಿ ಜಿಂಜರ್ ಗಾರ್ಲಿಕ್ ಚಿಕನ್ ರೆಡಿ ಆತ ಮಸಾಲ ಸೂಪರ್ ಆತನ ಟೇಸ್ಟ್ ಅಂಚ ನಾನೊಂಜಿ ತಟ್ಟಿಡೊಂಜಿದು ಇದು ನಾನೊಂಜಿ ಎಂಕ್ಲು ಒನಸ್ ಪನ್ಪುನು ಐಡ್ದ ಕೊಂಚ ಮಧ್ಯಾಹ್ನ ಒಂಜಿ ಎಂಕ್ಲಿಗೆ ಒಂಜಿ ಶೂಟಿಂಗ್ ಒಂಜಿ ಪೈರಂಡು ಶಾರ್ಟ್ಸ್ ಏರ್ಲೇನು ನನ್ನ ಮಕ್ಕಳು ಎಂಚಿನ ಶೂಟಿಂಗ್ ಬೇರಂದು ಎನ್ನ ಕಾಂಡ ನೀನು ಬಾಗೊಂದು ಬರ್ಸ ಬತ್ತನ ಗೋವಿಂದ ಅಂಚ ಇತ್ತೇಜಿ ಪೋಪಿನಿ ಐಡ್ದಕ್ಕ ನಿಕ್ಲೆ ಒಂಜಿ ಟೆಕ್ನಿಕ್ ಒಂಜಿ ಪನ್ಪೇನು ಇನ್ನು ಒಂಜಿ ರಡ್ಡ್ ಟೆಕ್ನಿಕ್ ಪನ್ಪೇನು ಬೊಕ ಇಡಿಗೆ ವಿಡಿಯೋ ಎಂಟು ನಿಕ್ಲೆಗು ಹೈಯೆಸ್ಟ್ ಕೇನು ನೆಂಕು ಪಾಪ ಪ್ರತಿ ಸಲ ಜನಕುಲು ಮನಿ ಪ್ರಾಬ್ಲಮ್ದನೇ ಬಗ್ಗೆ ಪನ್ಪೇರು ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಮಸ್ತ್ ಪನ್ಪೇರು ಸೊ ಇನ್ನಿಲ್ಲ ಒಂಜಿ ನಿಕ್ಲೆಗ್ ಒಂಜಿ ಸ್ವಿಚ್ ಕೋಡ್ ಕೊರ್ಪೇನು ಮನಿ ಅಟ್ರಾಕ್ಟ್ ಮನ್ಪೇರೆ ಅಂಚೆನೆ ಬಕ್ಕೊಂಜಿ ಅನ್ ಪಂಡೆತ ಹೇರ್ ಗ್ರೋತ್ ಲಾಂಗ್ ಹೇರ್ ಐಕ್ಲ ಅನ್ ಪನ್ಪೇನು ರಡ್ಡ್ ಪನ್ಪೇನು ಬೊಕ ಮಸ್ತ್ ಜನ ಮಸ್ತ್ ಕ್ವಶನ್ ಕೇಂದಿರು ಅವೇನು ಪೂರ ಅನ್ ಫ್ರೈಡೇ ಪನ್ಪೇನು ಈಗಲ ಇಂಚಿನ ಪೂರ ಕ್ವಶನ್ ಉಂಡು ಅವು ಪೂರ ಕೆಲದಕ್ಕಲು ಬಟರ್ಫ್ಲೈಸ್ದ ಪೂರ ಕೇಂದಿರು ಅವು ಐತ ಪೂರ ಆನ್ಸರ್ ಅನ್ನು ಎಲ್ಲ ಫ್ರೈಡೇ ಪನ್ಪೇದೆ ಪಂಡ ಹಿಂಗೆ ಮಸ್ತ್ ಡ್ಯೂರೇಷನ್ ಆನಾಗ ಹಿಂಗೆ ಅಪ್ಲೋಡ್ ಪನ್ಪೇರು ಮಸ್ತ್ ಕಷ್ಟ ಆಪುಂಡು ಸೊ ಒಂಜಿ ದಿನ ಐಕೋಸ್ಕರನೇ ಮ್ಯಾನಿಫೆಸ್ಟೇಷನ್ನೇ ಬಗ್ಗೆ ಪನ್ಪೇನು ಇನ್ನು ಎಲ್ಲ ಮುಟ್ಟ ಕಾಪುನಿಕ್ಕು ಪಂಡ ಹೆಚ್ಚಿನಕ್ಲು ಹೈಯೆಸ್ಟ್ ಕಾಸದ ಪ್ರಾಬ್ಲಮೇ ಪನ್ಪೇರು ಗಡಿ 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 ಎನ್ನ ಕಮೆಂಟ್ಸ್ ಹೈಯೆಸ್ಟ್ ಅವು ಎಪ್ಪುನು ಕಾಸದ ಪ್ರಾಬ್ಲಮ್ಗೆ ದಾದಾನಲ್ಲ ಪನ್ಲೆ ಮೇಡಮ್ ಒಂದು ಪನ್ಪೇರು ಐಕೋಸ್ಕರ ಅಂಚಿನಕ್ಲಿಗೆ ಇನ್ನು ಒಂಜಿ ಫಾಸ್ಟ್ ಅದು ಒಂಜಿ 21 ಬೈದ ಅವೇ ಸ್ವಿಚ್ ವರ್ಡ್ ಬೊಕ್ಕ ಐತೊಟ್ಟಿಗೆ ಒಂಜಿ ನಂಬರ್ಲ ಕೊರ್ಪೇನು ಬೊಕ್ಕ ಒಂಜಿ ಹೇರ್ ಗ್ರೋತ್ ಒಂಜಿ ಕೊರ್ಪೇನು ಅರ್ಜೆಂಟ್ ದ ರಡ್ಡೆ ಅನ್ ಪನ್ಪೇನು ನಿಕ್ಲಿಗೆ ಎಲ್ಲ ನಿಮ್ಟ ಕಾಪಾಡತ ಅಂದ ಕೆಲದಕ್ಕೂ ಕೇನೊಂದು ಇತ್ತೀರ ಐಕ್ ಆ್ಯಕ್ಚುಲಿ ನಾನು ಮಂಡೇ ಪನ್ಪೆ ಅಂದ ಪಂಡ್ಯಾನು ಮಂಡ್ಯದ ಬದಲು ನಿನಿ ಸಂಡೇದನೇ ಬ್ಲಾಗ್ದ ನಡುಟೆ ಒಂಜಿ ಪನ್ಪೇನು ಇಂಕ ಒಂಜಿ ಬೇಲೆಲ್ಲ ಒಂಜಿ ಅಪ್ಪಗ ಫಿನಿಶಿಂಗ್ ಹಾಕೊಂಡು ಐಕೋಸ್ಕರ ಓಕೆ ಮನಿ ಅಟ್ರಾಕ್ಟ್ ನಂಬರ್ ಪನ್ಪೇನು ದಾದಂದು ಪನ್ನಗ ನಿಕ್ಲ ಲೆಫ್ಟ್ ಹ್ಯಾಂಡೆಡ್ ನೆಟೆ ಬರೇಪು ನಕ್ತನಾಡ ಜನಕ್ಕಳು ತೂಪೇರು ಪಣ್ಣದು ಕೆಲದಕ್ಲಿಗೆ ಬಂದ್ಪೇರು ಜನಕ್ಕಳು ತೂಪೇರತ್ತೆ ಮೇಡಮ್ ಅಂದು ಅಂಚಿನಕ್ಳು ಲೆಫ್ಟ್ ಹ್ಯಾಂಡ್ ಅಲ್ಪ ನೆಟೆಲ್ಲ ಬರೆಯಲ್ಲ ನಿಕ್ಲಿಗೆ ಅತ್ತ ನನ್ನ ನಿಕ್ಲ ಕಾರ್ದ ಅಲ್ಪ ಉಂಡತ ನೆಟೆ ಕಾರ್ದ ಈ ಕಾರ್ದ ಪೊಟ್ಟೆಂಡದ ಅಲ್ಪಲ್ಲ ಬರೆಯಲ್ಲ ಲೆಫ್ಟ್ ಹ್ಯಾಂಡ್ ಇದಾಗಿ ಬಣ್ಣದು ಲೆಫ್ಟ್ ಹ್ಯಾಂಡ್ ಪಣ್ಣ ರಿಸೀವಿಂಗ್ ಓಕೆ ಒಂದು ರೈಟ್ ಹ್ಯಾಂಡ್ ಗಿವಿಂಗ್ ಸೊ ಲೆಫ್ಟ್ ಹ್ಯಾಂಡ್ ಯಾವಡು ಗ್ರೀನ್ ಇಂಕ್ ಪೆನ್ ಹತ್ತು ನಾಡ ರೆಡ್ ಇಂಕ್ ಪೆನ್ ಬರೆಯಲಿ ತುಲೆ ಆ್ಯಂಡ್ ಡಿಸ್ಪ್ಲೇಡ್ ಪಾಡುವ ನಂಬರ್ 520 ಐತ ತಿರ್ತಡು 741 ನೆಟೆ ಯಾನಿತ್ತೆ ಎನ್ನ ಕೈಟ್ ರೆಡ್ ಒಂದು ಬ್ಲ್ಯಾಕ್ದೊಂದು ಪೆನ್ ತುಲೆ ಮುಲ್ಪ 520 ಅಣ್ಣತ ಐತ ತಿರ್ತಡು 741 ನೆಟೆ ಐತ ತಿರ್ತಡು ಓಕೆ ಸೊ ಬಕಲಾತ್ ಯಾನಿತ್ತೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದ ಪೂರ ಎನ್ನ ಸೆಲ್ಲಿಂಗ್ ಉಂಡಕ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದಾದ ಪಾತ್ರ ವಹಿಸುನ್ ಪಣ್ಣಗ ಈ ನಂಬರ್ ದೊಟ್ಟಿಗೆ ಈ ಒಂಜಿ ಕ್ರಿಸ್ಟಲ್ನ ಐತ ಅದ್ಭುತವಾಯಿನಂಚಿನ ಒಂಜಿ ಪಾತ್ರ ವಹಿಸುನ್ ಗೊತ್ತಾಂಡ ಒಂದು ಮನಿ ಮ್ಯಾಗ್ನೆಟ್ ಬ್ರೇಸ್ಲೆಟ್ ಈ ಒಂಜಿ ಎನ್ನ ಕೈಟಿತ್ತಿನ ಬ್ರೇಸ್ಲೆಟ್ ಓಕೆ ಸೊ ಈ ನಂಬರ್ ದೊಟ್ಟಿಗೆ ಈ ಸ್ವಿಚ್ ನಂಬರ್ ದೊಟ್ಟಿಗೆ ಈ ಒಂದೆತ್ತ ಕ್ರಿಸ್ಟಲ್ ಒಂಜಿ ಬೇಲೆ ಒಂಜಿ ಅದ್ಭುತವಾದ ಉಪ್ಪುಂಡು ಓಕೆ ಈ ಮನಿ ಮ್ಯಾಗ್ನೆಟ್ ಬ್ರೇಸ್ಲೆಟ್ ಬೋಡಿತ್ತು ನಾನು ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಎಷ್ಟೋ ಜನ ಉಪ್ಪುಂಡು ಸ್ವಿಚ್ ನಂಬರ್ ದೊಟ್ಟಿಗೆ ಈ ಕ್ರಿಸ್ಟಲ್ ಒಂಜಿ ಎಟ್ಟೆ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಪಾತ್ರ ವಹಿಸುನು ಎರೆಗಾಣಲ ಬೋಡಿತ್ತು ನಾನು ತುಲೆ ಡಿಸ್ಪ್ಲೇಡ್ ಒಂಜಿ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಪಾಡ್ದುಪ್ಪೇನು ಅಲ್ಪ ಬಲ್ಲೆ ಬತ್ತದ DM ಅನ್ಪುಲಿ ಬಕ್ಕ ಎನ್ನ ಕಮ್ಯುನಿಟಿ ಪೋಸ್ಟ್ ನಂಬರ್ ಪಾಡ್ದೇನು ಅಲ್ಪ ಬತ್ತದಲ್ಲ ನಿಕ್ಲಿಗೆ ಎಂಕ್ ವಾಟ್ಸಪ್ ಮೆಸೇಜ್ ಮನ್ಪೋಲಿ ಏನೈತೆ ಏತ್ ಕಾಸ್ಟ್ ಎಂಚ ಕ್ಲೆನ್ಸಿಂಗ್ ಮನ್ಪುನು ಎಂಚ ಆಕ್ಟಿವೇಟ್ ಮನ್ಪುನು ಪೂರ ಪಂದು ಬರ್ಪೇನು ಓಕೆ ಸೊ ಈ ಒಂಜಿ ನಂಬರ್ ಡೈಲಿ ಮೀನಾಗೈತೆ ಒರೆಸೋದು ಪೋವತ್ತ ಐಡ್ದಕ್ಕ ಕೂಡ ನೆಕ್ಸ್ಟ್ ಡೇ ಕೂಡ ಬರಲಿ ಅಂಚೆನೆ ಬರಲಿ ನಿಕ್ಲ ಏಪ ಮುಟ್ಟ ಒಂದು ಆಪುಣತಲ್ಲ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಕಂಪ್ಲೀಟ್ ಅದು ಸಾಲ್ವ್ ಆಪುನು ಆತ್ನೇಟ ಬರೆಯಂದುಪ್ಪಲಿ ಮನಿ ಅಟ್ರಾಕ್ಟ್ ಪಣ್ಣ ನಿಕ್ಲಿಗೆ ಯಾನು ಪ್ರತಿವರೆಗೆ ಪನ್ಪಿನಿ ಲಾಟ್ರಿ ಪುರ ಗೊಬ್ಬರ ಪೋಚಿ ಅವು ಬಜಿ ಹಾಳು ಆಂಡ ಏರಾಣಲ್ ಎತ್ತನಾಡ ಎಕ್ಸ್ಪೆಕ್ಟ್ ಮಂತೊಂದು ಇತ್ತನಾಡ ಇಂಚಿನಾಡಲ್ ಒಂಜಿ ಕಾಸು ಬರ್ಪುನಂದು ಇತ್ತನಾಡ
ಈ ಒಂಜಿ ನಂಬರ್ ಅದ್ಭುತವಾಯಿ నుంచి ಬೇಲೆ ಪಾತ್ರ ವಹಿಸುನು ದೇಪಣ ಐಟ್ 100% ಪಾಸಿಟಿವ್ ಅದೇ ಥಿಂಕ್ ಮನ್ಪೊಡು ಪಾಸಿಟಿವ್ ಅದೇ ವೈಬ್ರೇಷನ್ ಕೊರೋಡು ನಿಕ್ಲ ಸಬ್ ಕಾನ್ಷಿಯಸ್ ಮೈಂಡ್ ಆಕ್ಟಿವೇಟ್ ಮನ್ಪುನಾಗ ಮುಲ್ಪ ಪಾಸಿಟಿವ್ ಅದೇ ಥಾಟ್ಸ್ ಕೊರ್ನ ಮಾತ್ರ ಈ ಒಂಜಿ ನಂಬರ್ಸ್ ಪೂರ ನಿಕ್ಲಿಗೆ ಅದ್ಭುತವಾಯಿ ನಂಚಿನ ಬೇಲೆ ಮಂತೊಂದು ಪೋಪುಡು ಅಂಚಾದು ಒಂದು ಈ ಒಂಜಿ ನಂಬರ್ ಮನಿ ಅಟ್ರಾಕ್ಟ್ ನಂಬರ್ ಸಪೋಸ್ ನಿಕ್ಲಿಗೆ ಒಲ್ಪಾಡಲ ಕಾಸು ಬರ್ಪುನ ಸ್ಟ್ರಕ್ ಆದಿತ್ತುನಾಡ ಅತ್ತನಾಡ ನಿಕ್ಲಿಗೆ ಕಾಸು ಬೋಡು ಸಪೋಸ್ ಲೋನ್ಗೆ ಅಪ್ಲೈ ಮಾಡಿದ್ರು ಲೋನ್ ಅಪ್ಲೈ ಮಾಡ್ಕೊಂಡು ನಾವು ಆ ಒಂದಿಜಿ ಬ್ಲಾಕೇಜ್ ಹಾಕೊಂಡು ಅಂಚಿನಕ್ಲು ಪೂರ ಈ ನಂಬರ್ನು ಉಂದು ಮನ್ಪೊಲಿ ಪಾಡೊಲಿ ಲೆಫ್ಟ್ ಹ್ಯಾಂಡ್ ಐಡ್ದಕ್ಕ ಕಾಸು ಬರ್ಪುಲಕ್ಕ ಒಂಜಿ ಸ್ವಿಚ್ ವರ್ಡ್ ಲಕ್ಕ ಒಪ್ಪಾನು ಸ್ವಿಚ್ ವರ್ಡ್ ದಾದಂದು ಪನ್ನಗ ಫೈಂಡ್ ಡಿವೈನ್ ಕೌಂಟ್ ಸ್ಟ್ರೀಮ್ ತುಲೆ ಡಿಸ್ಪ್ಲೇ ಇಡ್ಲ ಪಾಡ್ವೇನು ಆಯ್ತು ಸ್ಪೆಲ್ಲಿಂಗ್ ಫೈಂಡ್ ಡಿವೈನ್ ಕೌಂಟ್ ಸ್ಟ್ರೀಮ್ ಫೈಂಡ್ ಡಿವೈನ್ ಕೌಂಟ್ ಸ್ಟ್ರೀಮ್ ಒಂದೇನು 21 ಟೈಮ್ಸ್ ಪನ್ನೊಂದು ಬಲ್ಲಿ ಪರ್ ಡೇ 21 ಟೈಮ್ಸ್ ಏತು ದಿನ 21 ಡೇಸ್ ಓಕೆ ಸೊ ಶ್ರೀಮ್ ಪನ್ಪಿನ ಒಂಜಿ ಪದ ವರ್ಡ್ ಲಕ್ಷ್ಮಿಗೆ ಲಕ್ಷ್ಮಿನ ನಂಬರ್ ಅವು ಸೊ ಲಕ್ಷ್ಮಿ ನಿಕ್ಲಿಗೆ ಸಪೋಸ್ ಆತುದ ಸೆಂಟೆನ್ಸ್ ಪಂಡ್ರೆ ಬೊಡ್ಚಿಂದಿನಾಂಡ ಶ್ರೀಂ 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 ಪನ್ನೊಂದು ಬತ್ತನಾಡು ಸೊ ಮನಿ ಅಟ್ರಾಕ್ಟ್ ಲಕ್ಷ್ಮಿನ ನಿಕುಲು ಸೆಳೆತ ಮನ್ಪರು ಮನಿನ ನಿಕುಲು ಅಟ್ರಾಕ್ಟ್ ಮನ್ಪರು ಸೊ ನಿಕುಲು ಈ ನಂಬರ್ ಪ್ಲಸ್ ಈ ಒಂಜಿ ಸ್ವಿಚ್ ವರ್ಡ್ ನಿಕುಲು ಚಾಂಟ್ ಮಂತೊಂದು ಇತ್ತನಾಡ ನಿಖಲ ಒಂಜಿ ಎಂಚಿನ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ಡು ಸಫರ್ ಆಗುಲ್ಲರು ಎತೋ ಜನ ಕಾಸುಡು ಸ್ಟ್ರಕ್ ಆದು ಸಾಲಡು ಮುರ್ಕುದು ಬೋತಿರು ಅಂಚಿನಕ್ಲಿಗೆ ಈ ಒಂಜಿ ಸ್ವಿಚ್ ವರ್ಡ್ ಅದ್ಭುತವಾಯಿ ನಂಚಿನ ಒಂಜಿ ಬೇಲೆ ಮನ್ಪುನು ದಾದ ಮನ್ಪುಡೊಂದು ಪನ್ನಗ ನಿಖಲು ಪಾಸಿಟಿವ್ ಆದ ಥಿಂಕ್ ಮಂತನಾಡ ಕಾಸು ಬರ್ಪುಲಕ ನಿಕ್ಲ ಕಾಸಿಗೆ ಅಕೌಂಟು ಬೂರ್ಲಕ SMS ಕ್ರೆಡಿಟೆಡ್ ಬತ್ತಿಲಕ ನಿಕ್ಲು ಏತ ಅಮೌಂಟ್ ಎಕ್ಸ್ಪೆಕ್ಟ್ ಮನ್ಪುರ ಆತ ಅಮೌಂಟು ಬತ್ತಿಲಕ ಕ್ರೆಡಿಟೆಡ್ ಆಯ್ಲಕ ನಿಕ್ಲ ಬ್ಯಾಲೆನ್ಸ್ ಇತ್ತು ಪೂರ ನಿಕ್ಲು ಯೂಶುವಲೈಸ್ ಮನ್ಪುಡು ಮುಲ್ಪ ಎಂಚ ಯೂಶುವಲೈಸ್ ಮನ್ಪರ್ತಲ್ಲ ಅವೇ ಟೈಪ್ ಅಟ್ರಾಕ್ಟ್ ಮನ್ಪೊಂದು ಕೂಪಿ ನಮ್ಮ ಮುಂಡತ ಈ ಒಂಜಿ ಯೂನಿವರ್ಸ್ ಈ ಒಂಜಿ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ 100% ಎಸ್ ಈ ಒಂಜಿ ಯೂನಿವರ್ಸ್ ಎನ್ನ ಬೇಲೆ ಮನ್ಪುನು ಯಾನ್ ಎನ್ನಿನ ಬೇಲೆ ಮನ್ಪುನು ಒಂದು ಪಂಡಾಂಡ ಅವು ಖಂಡಿತವಾಗ್ಲೂ ಐತ ಮಿರಾಕಲ್ ಅವು ತೂಪವೊಂದಿ ಪೋಪುನು ಐತ ಬೇಲೆ ಮಂತೊಂದಿ ಪೋಪುನು ಲೈಫ್ ಡೇ ಎಪ್ಪಲ ಸಕ್ಸಸ್ ಉಪ್ಪರ್ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಪ್ರಾಬ್ಲಮ್ ಒಂಜೊಂಜಿ ಎಂಡ ಸ್ವಿಚ್ ವರ್ಡ್ ಉಂಡು ಅಂಚಿನ ಒಂಜಿ ಸ್ಪೆಲ್ ಉಂಡು ಅಂಚಿನ ಒಂಜಿ ಚಾಂಟಿಂಗ್ ದ ಪೂರ ವರ್ಡ್ ಉಂಡು ಸೊ ನಿಕುಲು ಆ ಒಂಜಿ ಪೂರ ಸ್ವಿಚ್ ವರ್ಡ್ ಸ್ಪೆಲ್ ಸ್ವಿಚ್ ನಂಬರ್ ಪೂರ ಮನ್ಪುನಾಂಡ ನಿಕುಲ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಓಕೆ ಸೊ ಬಕ್ಕ ಒಂಜಿ ಹೇರ್ ಗ್ರೋತ್ ಪ್ಲಾನ್ ಪನ್ಪೆನ್ ಸ್ವಿಚ್ ವರ್ಡ್ ತುಲೆ ಡಿಸ್ಪ್ಲೇ ಇಡ್ಲ ಪಾಡುವೆನು ಸ್ಟ್ರೆಚ್ ಡಿವೈನ್ ಟ್ಯಾಪ್ ರೂಟ್ ಪಂಡ ಉಂಡತ ಐಡ್ದಕ ನಿಕ್ಲಿಗೆ ಏತ್ ಲೆಂತ್ ಬೋರ್ಡ್ ಹೇರ್ ಆ ಒಂಜಿ ಹೇರ್ದ ಲೆಂತ್ನ ನಿಕುಲು ಗೂಗಲ್ ಇಡ್ಲ ನಿಕ್ಲಿಗೆ ಏತ್ ಲೆಂತ್ ಬೋರ್ಡು ಇಡೆ ಶೋಲ್ಡರ್ ಕಟ್ ಮುಟ್ಟನ ಅತ್ತು ಇಡೆ ಮುಟ್ಟನ ಬೇರಿ ಮುಟ್ಟನ ಲೆಂತ್ ಬೋರ್ಡ ಆ ಒಂಜಿ ಫೋಟೋನು ನಿಕುಲು ತೂಲೆ ಗೂಗಲ್ ಡೌನ್ಲೋಡ್ ಮನ್ಪುಲೆ ಇಮೇಜ್ ಅದೇ ಉದ್ದದೇನು ನಿಕುಲು ವಿಜುವಲೈಸ್ ಮನ್ಪುಲೆ ನೆಟೆ ಐಡ್ದಕ ಈ ಒಂಜಿ ಸ್ವಿಚ್ ವರ್ಡ್ ನಿಕುಲು ಚಾಂಟ್ ಮಂತೊಂದು ಬಲಿ ಸ್ಟ್ರೆಚ್ ಡಿವೈನ್ ಟ್ಯಾಪ್ ರೂಟ್ ಚಾಂಟ್ ಮಂತೊಂದು ಬಲಿ 5 minutes ಚಾಂಟ್ ಮನ್ಪುಲಿ ಸೊ ನಿಕ್ಲೆಗ್ ಚೇಂಜಸ್ ಆಪುನ ನಿಕ್ಲೆಗೆ ಗೊತ್ತಾಪುಂಡು ಏತು ಮಿನಿಮಮ್ ಒಂಜಿ 2 months ತೂವೊಂದು ಬಲಿ ನಿಕ್ಲೆಗೆ ಹೇರ್ ಗ್ರೋತ್ ಆಪಿನ ನಿಕ್ಲೆಗೆ ಲೆಂತ್ ಗೊತ್ತಾಪುಂಡು ಏತು ಉದ್ದ ಬರ್ಪುಂಡು ಪಂಡದು ಗೊತ್ತಾಪುಂಡು ಓಕೆ ಸೊ ಪ್ರತಿ ಒಂಜಿ ಎಟ್ಲ ನಿಕ್ಲು ಪಾಸಿಟಿವ್ ಆದ ಥಿಂಕ್ ಮಂತನಾಡ ಪ್ರತಿ ಒಂಜಿ ಕಾರ್ಯ ಅದ್ಭುತವಾದ ನಡೆಯೊಂದೆ ಪೋಪುಂಡು ಎತೋ ಜನ ಲಾ ಆಫ್ ಅಟ್ರಾಕ್ಷನ್ ಯೂಸ್ ಮಂತಿನಕುಲು ಎತೋ ಜನ ಯೂನಿವರ್ಸ್ ಬಗ್ಗೆ ತೆರಿನಕುಲು ಎತೋ ಲೈಫ್ ಅದ್ಭುತವಾಯಿ ನಂಚಿನ ಮಿರಾಕಲ್ ಮಂತೊಂದೆ ಪೋಪೇರು ಸೊ ನೆಟ್ಟು ನಿಕ್ಲ ಬೇಲೆ ಪಂಡ ಪಾತ್ರ ವಯಸ್ಸಿನ ಬೇಲೆ ಪಂಡ ನಿಕ್ಲ ಅವೇನೊಂಜಿ ಕಂಪ್ಲೀಟ್ ಆದ ಟ್ರಸ್ಟ್ ಮನ್ಪುಡು ಸಪೋಸ್ ನಿಕ್ಲಿಗೆ ನೆಗೆಟಿವ್ ಥಾಟ್ಸ್ ಬತ್ತನಾಡ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡ್ ಮನ್ಪುಡು ಬೊಕ ಪ್ರತಿ ಒಂಜಿ ಮನುಷ್ಯ ಕೆಲದಕ್ಲು ಸಕ್ಸಸ್ ಆವೊಂದು ಉಪ್ಪೇರು ದಯಪಂಡ ಸಕ್ಸಸ್ ಮಂಡ ಅಕ್ಲು ಒಂಜಿ ಆತ ಎಫರ್ಟ್ ಮಂತುದು ಉಪ್ಪೇರು ಆ ಒಂಜಿ ಸಕ್ಸಸ್ದ ಆ ಒಂಜಿ ಮಿತ್ತುಗು ಟಾಪುಡು ಉಪ್ಪುಡಾನಲ ಆಯ್ ಬೈದಿನ ಪರಿಶ್ರಮ ಆಯ್ ಬೈದಿನ ಐತ ಡೆಡಿಕೇಶನ್ ಫೋಕಸ್ ಏತು ಪಂಡದ ಆಯ್ಗೆ ಮಾತ್ರ ಗೊತ್ತುಪ್ಪುನು ತೂಪನಕ್ಲಿಗೆ ಇತ್ತೆ ವ್ಯೂವರ್ಸ್ ಇತ್ತೆ ಜನಕ್ಲಿಗೆ ಜನಸಾಮಾನ್ಯರಿಗೆ ತೂಪನಕ್ಲಿಗೆ ಆಯ್ ಒಂಜಿ ಟಾಪ್ ಉಡುಲೆಂದು ಟಾಪ್ ಉಡಿತ್ತು ನನ್ನ ಆಯ್ ಬೈದಿನ ಪರಿಶ್ರಮ ಆಯ್ ಬೈದಿನ ಭಂಗ ಆಯ್ಗೆ ಮಾತ್ರ ಗೊತ್ತುಪ್ಪುನು ಸೊ ಪ್ರತಿ ಒಂಜಿ ನಮಕೊಂಜಿ ಒಂಜಿ ಸಕ್ಸಸ್ ಅಚೀವ್ಮೆಂಟ್ ಆವಡಲ್ಲ ಐತ ಮಿತ್ತು ಪಿರೌಡ್ ಡೆಡಿಕೇಶನ್ ಫೋಕಸ್ ದೀನಾಡ ಮಾತ್ರ ನಮ್ಮ ಒಂಜಿ ಪ್ರತಿ ಒಂಜಿ ಕಾರ್ಯ ಎಲ್ಲ ಮನ್ಪೆರೆ ಯಾಂದ ಆಯ್ಗೆ ಒಂದು ಪನ್ನಿ ಪಂಡ ನಿಕ್ಲಿಗೆ ಒಂಜಿ ವಸ್ತು ಪಡೆಯೋಡು ಆಂಡಲ್ಲ ಆ ಒಂಜಿ ಉನ್ನತ ಮಿತ್ತು ಶ್ರದ್ಧತೆ ಅದು ಆ ಒಂಜಿ ಉನ್ನತ ಮಿತ್ತು ಡೆಡಿಕೇಶನ್ ದಿವೋಡು ಫೋಕಸ್ ದಿವೋಡು ಕಾನ್ಸಂಟ್ರೇಷನ್ ದಿವೋಡು ಅಪ್ಪಗಾಡ ಮಾತ್ರ ನಿಕ್ಲಿಗೆ ಒಂಜಿ ಪ್ರತಿ ಒಂಜಿ ಕಾರ್ಯಲ ಒಂಜಿ ತಿಕ್ಕೊಣು ಓಕೆ ಸೊ ಪಾಸಿಟಿವ್ ಆದಿ ಥಿಂಕ್ ಮನ್ಪುಲೆ ಬೊಕ ಏರ್ಲ ಒಂಜಿ ಲೈಫ್ಡ್ ಸೋತು ಪೋದಿತ್ತು ನಾಂಡ ಒಂದು ಜಿಗುಪ್ಸೆ ಮನ್ಪೋಚಿ ದೇಪಣ್ಣ ಪ್ರತಿ ಒಂಜಿ ಮನುಷ್ಯಗೆ ಕಷ್ಟ ಬರ್ತದೆ ಸುಖಗೆ ಎನ್ನಲ ಲೈಫ್ ನಿಕ್ಲಿಗೆ ನಾನು ಎತೋ ಸಲ ಎಕ್ಸಾಂಪಲ್ ಕೊಡ್ತೆ ಪ್ರತಿ ಒಂಜಿ ಮನುಷ್ಯಗೆ ಕಷ್ಟ ಬರ್ಪುನೊಂದು ಪಣ್ಣ ಆಯ್ಗ ಪಾಠ ಕಲ್ಪಾಯರಂದು ಬರ್ಪಿನಿ ಆ ಪಾಠವನ್ನು ನಮ್ಮ ಕಲ್ತೊಂದು ಪೋಡಿಗೆ ನಮ್ಮ ಆ ಪಾಠ ಕಲ್ತದ್ದು ಕೂಡ ಪಿರ ಗುಂಡಿ ಬುರ್ರೆ ಬಲ್ಲಿ
ಆ ಪಾಠ ಹೊಡೆದು ಕಲ್ತದ್ದು ಟಕ್ ಅಂದ ಮಿತ್ತಲಾಕದು ಸಕ್ಸಸ್ ಪನ್ಪಿನ ಒಂಜಿ ಮಿತ್ತದ ಒಂಜಿ ಆ ಟಾಪ್ ಉಂಡತ ಆ ಟಾಪ್ಗೆ ಬೋಡು ಎನ್ನ ಒಂಜಿ ಆಶೆ ಎನ್ನ ಚಾನಲ್ ಏತ್ ಜನ ತೂವೊಂದುಲರ್ ತುಲ ನಿಕ್ಲು ಪೂರೆಲ್ಲ ಪ್ರತಿ ಊರೆಲ್ಲ ಸಕ್ಸಸ್ ಆವಡು ಎಂಕ್ಲೆಗ್ ದಾಲೆಜ್ಜಿ ಮೇಡಮ್ ಎಂಕ್ಲ ಕೈಟ್ ಕಾಸಿಜ್ಜಿ ಪಂಡ್ರೆ ಬಲ್ಲಿ ಪ್ರತಿ ಊರೆಲ್ಲ ಬೆಂದು ತಿಂದದು ನಮಕೊಂಜಿ ಆತ್ಮ ತೃಪ್ತಿ ಪುಣ್ಗೆ ನಮ್ಮ ಒಂಜಿ ಬೆಂದು ತಿಂದು ನಾನು ಹಾರ್ಡ್ ವರ್ಕ್ ಮಂತ್ಲೆ ನಿಕ್ಲೆಗ್ ಎಂಚಿನ ಆಸೆ ಉಂಡು ಇಲ್ಲು ಬೋಡ ಕಾರು ಬೋಡ ಅವು ಬೋಡ ಒಂದು ಬೋಡ ಪ್ರತಿ ಒಂಜಿ ಎಫರ್ಟ್ಲ ಮಂತ್ಲೆ ಐತೊಟ್ಟಿಗೆನೆ ನಿಕ್ಲು ಯೂನಿವರ್ಸ್ದ ಸ್ವಿಚ್ ನಂಬರ್ ಪೂರ ಪ್ರತಿ ಒಂಜಿಲ ಇಮೇಟ್ ಅವೆಲ್ಲ ಯೂಸ್ ಮಂತೊಂದು ಬಲ್ಲೆ ನಿಕ್ಲ ಎಫರ್ಟ್ ಅವು ಒಂದು ಮನ್ನ ಖಂಡಿತ ವಿದಿನ್ 1 year ನಿಕುಲು ಟಾಪ್ ಪ್ಲೇಸ್ ಉಪ್ಪರು ಐಡಕ್ ಪನ್ನೆ ಎಸ್ ಮ್ಯಾಮ್ ಈ ರಂಜಿ ಪನ್ನಿನ ಕರೆಕ್ಟ್ ಎಂಕುಲು ಎನ್ನಿನ ಡ್ರೀಮ್ ಹೌಸಾ ಡ್ರೀಮ್ ಕಾರ ಅವು ಪೂರ ಎಂಕುಲು ಪಡೆಯ ಪಣದ ನಿಕುಲೆ ಎನ್ನ ಈ ವಿಡಿಯೋದ ಒಂಜಿ ಕಮೆಂಟ್ಸ್ ಬತ್ತು ಪನ್ನೋಡು ಓಕೆ ಸೊ ಏರ್ಲ ಗಿವ್ ಅಪ್ ಅನ್ಪೋಚಿ ಲೈಫ್ಡು ಪ್ರತಿ ಊರಿಲ ಒಂಜಿ ಸೋತು ಸುಣ್ಣಾದುಪ್ಪೆ ಐಡದ ಕಾಯ ಗಿವ್ ಅಪ್ ಅಂತ ನಡಕೊಂಡು ಅವೇನು ಚಲಟ್ ಎದುರೆದುರು ಮಂತಂದು ಪೋಂಡ ಉತ್ತುಂಗದ ಶಿಖರಡುಪ್ಪೆಯೇ ಸೊ ಎನ್ನ ಒಂಜಿ ಬ್ಲೆಸ್ಸಿಂಗ್ಲ ಉಂಡು ನಿಕ್ಲೆಗ್ ಪೂರೆಗ್ಲ ನಿಕ್ಲು ಮಾತಿರ್ಲ ಎಡ್ಡಲ್ಲಿ ಅಂಚೆನೆ ನಿಕುಲು ಒಂಜಿ ಎನ್ನಿನ ಕಾರ್ಯಪುರ ಅವೊಂದೇ ಪಾಡು ಏರು ಸ್ಟೂಡೆಂಟ್ಸ್ ಎನ್ನ ಚಾನೆಲ್ ತೊಗೊಂಡು ಅಕ್ಲೆಗ್ಲ ಪನ್ಪಿನಿ ಅಪ್ಪೆ ಮನಕ್ಲು ನಿಕ್ಲೆಗ್ ಮಸ್ತ್ ಭಂಗ ಬತ್ತದ ಕಲ್ಪವಿರು ಸಾಲ ಮೂಲ ಮಂತ್ ಕಲ್ಪ ಒಂದುಪ್ಪೇರು ಸೊ ನಿಕುಲು ತಿಕ್ಕಿದಿನ ಗೋಲ್ಡನ್ ಸ್ಟೂಡೆಂಟ್ ಲೈಫ್ ಉಂಡ ಒಂಜಿ ಗೋಲ್ಡನ್ ಲೈಫ್ ಸೊ ಆ ಒಂಜಿ ಲೈಫ್ ನಿಕುಲು ಉಂಡತ ಅದ್ಭುತವಾದ ನಿಕುಲು ಸ್ಟಡೀಸ್ ಮನ್ಪುಲೆ ಎಡ್ಡೆ ಫೋಕಸ್ ಕೊರ್ದು ಕಲ್ಪುಲೆ ಒಂಜಿ ಎಡ್ಡೆ ಮಾರ್ಕ್ ದಿತ್ತದ ಡಿಸ್ಟಿಂಕ್ಷನ್ ರ್ಯಾಂಕ್ ಹಾಕದ ಮುನ್ಮನ್ಪುಲೆ ಅಪ್ಪಗ ನಿಕ್ಲಿನ ಪೆದ್ದ ಏನ ಅಪ್ಪೆ ಮನಕ್ಲೆಗ್ಲಿ ಏತೋ ಪ್ರೌಡ್ ಫೀಲ್ ಆಪುಂಡು ಎನ್ನ ಬಾಲೆನೆ ಆ ನೀತೊಂಜಿ ಸಾಲ ಮುಲ್ಲ ಕಲ್ಪನೆಗೆ ಈ ಬಾಲೆಂಜಿ ಎತ್ತರದ ಸ್ಥಾನ ಅಕುಲ ಪ್ರೌಡ್ ಫೀಲ್ ಮನ್ಪೇರು ಸೊ ಅಪ್ಪೆ ಮನಕ್ಲ ಖುಷಿಲಿ ನಿಕ್ಲು ತೂವೋಡ ನಿಕ್ಲೊಂಜಿ ಫಸ್ಟ್ ಬೇಲೆ ಪಂಡ ನಿಕ್ಲೊಂಜಿ ಎಡ್ಡೆ ಕಲ್ತದು ಮಿತ್ತು ಬತ್ತದ ಒಂಜಿ ಎಡ್ಡೆ ಟಾಪ್ದೊಂಜಿ ಬೇಲೆ ಡುಪ್ಪುಡು ಅವೇ ಎನ್ನ ಆಶೆ ಎಷ್ಟೋ ಜನ ಸ್ಟೂಡೆಂಟ್ಸ್ಲೆನ್ನ ಒಂಜಿ ಚಾನಲ್ ತೂವೊಂದುಲ್ಲೆರ್ ಪ್ರತಿವರೆಲ್ಲ ಕಷ್ಟ ಬತ್ತದ ಕಲ್ಪುಲೆ ಕಷ್ಟ ಬತ್ತ ಕಲ್ತು ನಾನು ಒಂಜಿ ಎಡ್ಡೆ ಒಂಜಿ ಪೋಸ್ಟ್ ಡುಪ್ಪರು ನಿಕುಲು ಅಂಚ ಓಕೆ ಫ್ರೆಂಡ್ಸ್ ಎನ್ನ ಒಂಜಿ ಅಡಿಗೆಲ್ಲ ಆತನು ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಪೆ ಇನಿತ ವೀಡಿಯೋ ಇನಿಯೇ ಬಯ್ಯೆ ಬರ್ಪುಂಡು ನಿಕ್ಲೆಗ್ ಅಂಚ ನೆಕ್ಸ್ಟ್ ದ ವೀಡಿಯೋ ಮಂಡೇ ಆಪುಜಿ ದೇಪಂಡ ರಡ್ಡ್ ದಿನ ಡ್ಯೂರೇಷನ್ ದೀಪೆ ನಾನು ವೀಡಿಯೋ ಅಪ್ಲೋಡ್ ಮಂತಿಬಕ ನನ್ನ ಟ್ಯೂಸ್ಡೇ ದಿನ ವೆಡ್ನೆಸ್ಡೇ ಬರು ಐಡ್ದೊಕ್ಕ ನಿಕ್ಲೆಗ್ ಮ್ಯಾನಿಫೆಸ್ಟೇಷನ್ ಫ್ರೈಡೇ ಬರ್ಪುಂಡು ಓಕೆ ಸೊ ಪೂರೆಗ್ಲ ಎಡ್ಡೆ ಹೊಡ್ಪಂಡಿದ್ದು ಎನ್ನಲ ಒಂಜಿ ಆಶೆ ಇಡೀಗೆ ವೀಡಿಯೋ ಎಂಡ್ ಮಂತೊಂದಿಲ್ಲೆ ಓಕೆ ಫ್ರೆಂಡ್ಸ್ ಇನಿತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸ್ತದ ಸಬ್ಸ್ಕ್ರೈಬ್ ಮಂದರ್ಪಲಿ ಅಕ್ಲೆ ಮಾತೇರಿಗಲ ಎನ್ನ ಉಡಲ್ ದಿಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.